ಪಾಲೆ ಪಪಾ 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 ಪಾ ಬಲೆತಲಿ ಪಾಲೆ ಪಪಾ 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 ಪಾ ಮಾತೆರೆಗಳ ಸೊಲ್ಮೆಲು ಬಂದುಲೆ ಬಂಗಾರ ತಿಕ್ಕೊಡುಂದಾಂಡ ನಮ್ಮ ನೆಲನ ಗರ್ಪೋಡು ಗರ್ತ್ ಗರ್ತ್ ಗಂತಗ್ ಜತ್ತೊಂದೇ ಪೋಡು ಮಿತ್ತರುಡು ಬಂಗಾರ ತಿಕ್ಕುಜಿ ಅಡಿಕ್ ಕಂತನಿಗೆ ಪೋಯ್ನಿಡ್ದು ಬೊಕ್ಕ ಬಂಗಾರ ತಿಕ್ಕೊಂಡು ಗಂಚನೆ ನಮ್ಮ ತುಳುನಾಡ ವೇತೋ ಜನ ಕುಸಾಲ್ದ ಕಲಾವಿದರೆಲ್ಲರೇ ಅಕಲೇನು ನಾಡುನ ಕೆಲಸನು ಕರಿನ 4 ವರ್ಷದ ಇಂಚಿ ವಿಜಯನಾಥ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮಲ್ತೊಂದುಲೆರೆ ಒಂಜರ ಸಾರ ವರ್ಷ ಪ್ರಾಕ್ದ ಭೂತನಾಥೇಶ್ವರ ದೇವಲ್ಯನು ಗಿದಿರ್ಗಿತ್ತಲೆ ಆಪಿಂಚಿತ್ತಿನ ಪುಡ್ತರು ಗೀರ್ತು ಕಟ್ಟಿನಿಡ್ದು ಬೊಕ್ಕ ಬೆತೆ ಬೆತೆ ಒರಟು ತುಳು ಭಾಷೆ ತುಳು ಬದುಕನ್ನು ತುಳುತ್ತಾ ಪರಪೋಕು ಪರತೇರಿನ ಒರಿಪೋನ ಕೆಲಸ ಮಲ್ತೊಂದು ಪುನ ವಿಜಯನಾಥ ವಿಠಲ್ ಶೆಟ್ಟಿ 4 ವರ್ಷದ ದುಂಬು ಕಟ್ಟಿಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲ ಇನ್ನಿ ಲೋಕಡೊರ್ಬಡಿ ಪುದರ್ ಮಲ್ತೊಂದು ಕುಸಾಲ್ದ ಕಲಾವಿದರನ್ನ ಪೊಲಬುನು ಮಲ್ತೊಂದು ತುಳುತ್ತಾ ಆ ಕುಸಾಲ್ದ ಪಾತಿರನ್ನು ಮಾತೆರ್ನ ಕಿಬಿಕ್ ಪಟ್ಟು ಪಸರ್ನ ಕೆಲಸ ಮಲ್ತೊಂದುಂಡು ಯೂಟ್ಯೂಬ್ಡೆ 2,75 ಲಕ್ಷ ಜನಕುಲು ಯೂಟ್ಯೂಬ್ ಈ ಒಂಜಿ ಲೇಸನ್ ತೂತೇರು ಪಂಪಿನು ನಂಗೆ ಮಾತಿರಗಲ ಪೆರ್ಮದ ವಿಚಾರ ಬಂತುಲೆ ಅಂಚಿತಿನಲ್ಪ ಇನಿ ಬಲೆ ತೆಲಿಪಲಿ ಕುಸಾಲ್ದ ಪಂಥದ ಎಸಲ ಐನೆಟ್ಟುಲ್ಲ ಈ ಒಂಜಿ ಎಸಲ ಐನೆಕ್ಲ ಮಲ್ಲ ಮುಟ್ಟದ ಸಹಕಾರ ಕೊಡ್ತೇರೆ ನಮ್ಮ ಕುಡ್ಲದ ಪುಗಾರ್ತದ ಕಲ್ಪು ಬರಾವುದ ಒಂಜಿ ಸಂಸ್ಥೆ ವಿಕಾಸ್ ಕಾಲೇಜ್ ಮಾಜಿ ಶಾಸಕರೇನ ಅಂಚನೆ ಮಾಜಿ ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಗಳಾದಿತ್ತಿನ ನಮ್ಮ ಕೃಷ್ಣ ಜೆ ಪಾಲೆಮಾರ್ ಮೇರ ಮುತಾಲಿಕದ ಈ ಒಂಜಿ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಅದಾತ್ರ ನೆತ್ತ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಅಂಚನೆ ಈ ಒಂಜಿ ಲೆಸ್ಗೆ ತೆರಾಣ ದಿಂಜ ದಿನಕುಲು ಬಲಕೋಟ ದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಜನೆ ಸಿಟಾಡಲ್ ಡೆವಲಪರ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಅಂಚನೆ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಾರೆ ವಿಸ್ಮಯ ವಾಟರ್ ಪಾರ್ಕ್ BA ಪ್ಲೈವುಡ್ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಂಖ್ಯಾ ವಾಸ್ತು ಮಕ್ಕಳಿಗೆ ಮಾತೆರೆಗ್ಲ ಸೊಲ್ಮೇನ ಪನೊಂದು ಬಂದಿಲ್ಲ ಇತ್ತೆ ನಮ್ಮ ಈ ವೇದಿಕೆಗೆ ತನ್ಕುಲ್ಲ ಕುಸಾಲ್ನ ಮೊಡೆದು ದೊರೆತದು ನಂಗೆ ಬೋಡ್ತಿನಾತ್ ಮಂಗ ಮಸ್ಕರಿ ಮಲ್ತದ ದಿನಕಲೇನು ತೆಲ್ಪಾರೆ ಬರ್ರಲ್ಲರು ಪಡ್ಡೆದ್ರ ಫ್ರೆಂಡ್ಸ್ ವಿಚಾರದಾದ ಅಂತ ಪಂಡ ಒಂಜಿ ಓಟುಗಾತನೇ ಕೈಕಾರು ಬುಡ್ಪಿನ ಅತಂದಾಣೆ ಜೋ ಉಡ್ಪಿನ ಒಂಜಿ ಜನ ಅಂಚನೆ ಪಕ್ಕ ಕೆಲಸದಾಯೆ ದನಿ ಮಕ್ಕಳ ನಟು ಇಂಚ ಕುಸಾಲ್ ಬರ್ಪುಣ ನನ್ನ ತೂಕ ಎದುಕೊನ್ಗ ಪಡ್ಡೆದ್ರ ಫ್ರೆಂಡ್ಸ್ ಆ ಗೌಡೆದೊಂಜಿ ದೇವರಿ ಬಾತು ಹತ್ತಲು ಒಂದು ಗೊತ್ತಾಯ್ತು ಕತ್ತಿಡೇದಾಗಿದ್ದೀನಿ ಕಟ್ಟಿಲ್ಲ ಆರಾಮದ ಭಾರಂದೇ ಬೈದೀನಿ ಯಪ್ಪ ಯೂತ್ ಮಲ್ಲಗತ್ಯ ಮಾರ ಆತ ಎಂಕ್ಲ ಬೊಡ್ತಿತ್ತನೆ ಬೊಂಬೈ ಲೇಡೀಸ್ ಬಾರ್ಡ್ ಅಂಡಲ ಬೇಲೆ ಮಲ್ತೊಂದಿತ್ತೆ ಅಮ್ಮೇರೆ ಹುಷಾರಿಜ್ಜಿ ಯಾರು ಮಲ್ತೊಂದಿನ ಬೇಲೆ ಏನು ಮತ್ತೆ ಆರ್ನ ಜಾಗಡಿ ಆ ಮಲ್ತೊಂದಿಲ್ಲ ವಾ ಯೋಸರಿ ಕಾಲ್ ಮಾರ ಒಂದು ಧನ್ಯ ಮಲ್ದಿನಿ ಹಾ ಹಲೋ ಹಲೋ ದನಿ ಬಲ್ಲೆ ಬಲ್ಲೆ ಹಲೋ ಓಲೆ ಚಟ್ಟದ ಮಾರಿ ಓ ಅಂಜನ ದನಿ ಆ ಮಲ್ಪಗ ಮಲ್ಪಗ ಚಟ್ಟ ಮಾಡಿದ ಮಲ್ಪಗ ಏನಕ್ಕೆ ಚಟ್ಟ ಮಾಡಿದೆ ಆಗ್ಯಾ ಅತ್ತ ಸಾವ್ಗ ಸಿ ದಾದಿ ದನಿ ನಾನು ಸೈ ಜನ ಜೋಡಿ ಜನ ಜೋಡುಲ್ಲನ ಬತ್ ಕೆರ್ಪೆ ಚಟ್ಟದ ಮಾರಿ ಮತ ಓ ಅಂಚನೆ ಆ ಕಲ್ಲೆ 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 ಬಂದಾಗ ಅಂಚನೆ ಒಂದು ಅರ್ಧ ಕಿಲೋ ನೀರುಳ್ಳಿ ಬೊಕ್ಕ ಗರಂ ಮಸಾಲೆ ಮತ್ತೆ ಬಸಲ್ಲಿ ಲಾಯ್ ಕೊಡು ಸುಕ್ಕ ಮಲ್ಪಗ ಅವೇ ಏನೇ ಒಯ್ಕು ಮತ್ತೆ ಗರಂ ಮಸಾಲೆ ಈರ್ ಕಟ್ಟದ ಕೋರಿಗನ ಬೆನ್ನೆತ್ತ ಚಟ್ಟದ ಕೋರಿ ಹತ್ತು ಮರ ಚಟ್ಟದ ಮಾರಿ ಧನಿ ಹಾ ಈರ್ ಹೆಂಗ್ ನೆರ್ನೆತ್ತೆ ಹಾ ನೆರ್ನಿ ದಾನೆ ದಾನೆ ನೆರಲ್ಲ ಅಲ್ಲ ಅಲೋ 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 ಹತ್ತು ಮಾರ ಹೆಂಗ ಜನ ನಿರ್ಣ್ಯ ಕ್ಯಾನ ಮೇರೆ ಬೇಯ್ಪಾಡೋಡ್ಚ ಒಂಜಿ ನೆನಪದಿಲ್ಲಿ ಡಾಕ್ನಗಲೆಗ್ಲ ಅಡಿಗೆದಗಲೆ ಲೇಪಲ ನೆರ್ರೆ ಬೆಲ್ಲಿ ದಯ ಗೊತ್ತುಂಡ ಅಕಲ್ಡಲೊಪ್ಪುನ್ ಒಂಜೆ ಮಾತ್ರ ಎಂಗಲ್ಡಲೊಪ್ಪುನ್ ಒಂಜೆ ಮಾತ್ರ ಪಾರ್ದ ಮಿನಿ ಕೊರಂಡ ಪುಲ್ಲೆ ಮುಟ್ಟ ಉಲ್ಲಾಪಿದೆ ಸಾಕೌಡು ಕೈಗ ಬಜ್ಜಿಬೋದು ಈ ಜನ ಬುಡ್ಪಿಲ್ಲ ಕಜ್ಜಿ ಮಾರ ನೀವು ಕರೆ ಮಾಡಿರುವ ಚಂದಾದಾರರು ಕಂಡವಟ ಬ್ಯುಸಿ ಆಗಿದ್ದಾರೆ ಮತ್ತೆ ಮತ್ತೆ ಕಾಲ್ ಮಾಡಿದಲ್ಲಿ ಅಲಕ್ಕ ಎಕ್ಕುಟ್ಟಿ ಹೋಗುವಿರಿ ಹಲೋ ಏನ ಎಕ್ಕುಟ್ಟಿ ಹತ್ತು ಪಾಡೋತಿತ್ತ ಮಂಡೆ ಕುಟ್ಟಿ ಹೀರ ಹೀರ ಯಾನೆ ದಾದ ಗೊತ್ತುಂಡ ಅಪಲ್ಲೆ ಎನ್ನ ದೋಸ್ತಿ ಅಮ್ಮರನ್ನ ನಿಲ್ಲೇರತ್ತ ಅಮ್ಮೆರ್ನನ್ನೆ ಅವು ಏರಿ ಅಮ್ಮರನ್ನೆ ಪೋದು ಪಾಕ ಕಾಲಾಣ್ ಮರೆ ಅಮ್ಮರನ್ನೆ ರಾಜಕೀಯದಾರೆ ಆನಂದ್ ಆರ್ ಬರಂದಿಲ್ಲ ರೀ ಮುರಾಣ ಬಾಟ್ಲಿ ದೀತ ಉಂಡ ಅವು ಮಂಚದಟ್ಟುಂಡ ಅವೇ ಅವೇ ಉಂಡ ಉಂಡು ಐಟಿ ಎತ್ ಕಾಲೇ ಆತಂಡ ದಾದಾ ಉಂಡು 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 ಓ ರೆಡಿ ಮಲ್ಪ ಬರ್ಪ ಅಂದ ಬರಂದಿಲ್ಲಾರ ಅನ್ನಂದು ದನಿ ಓ ಅಪಗಂಡಿರೇಕ್ ಬಾರಿ ಜಾಲಿ ಆತೀನಿ ಏನ ಜಾಲಿ ಆಗ್ತಿತ್ತ ದೆಪ್ಪೆ ನಿನ್ನ ಬೆರಿತ ಜೋಲಿ ದಾ ಏನ್ ಅಲ್ಪ ಬರಂದಿಲ್ಲ ಬರ್ಪ ಬಲೆ ಮತ್ತೆ ಮೆರೆಗಿನಿ ಜಾಲಿ ಮಾರ ಅರ್ನ ದೋಸಿಲ್ಲ ಬರಂದಿಲ್ಲ ಮಲ್ಲೇಜ್ ಎಂಕ ದಾಲ ಮಿನಿ ಟಿಪ್ಸ್ ಮಿನಿ ದಿಕ್ಕೊಣದು ಈ ಜನ ಬತ್ತದಲ್ಲ ಅಣ್ಣ ಮಾರ ದನಿ ಬರ್ತೀನ ದಾದ ಮರ ಈ ದಾದ ಮಲ್ಪುನ್ ಮಾಲ ಮೂಲು ಪಕ್ಕದ ಈ ತೋಟ ಹುಡುಕ್ ಕೊಡತ ಇದಾನೆ ಬಲ್ತೊಂಬರ್ತೀನಿ ಈ ತುಯ್ಯಾರ ಯಾನ್ ತೀಯ ಅವಮಲ್ಲ ಸಂಗತಿ ದನಿ ದಾದ
ಈ ರೇಪಲ ಪನೊಂದಿತ್ತಾರದ ಹಾ. ಮುಲೇ ಕುಲ್ಲು ನತ್ತು ಇದೇ ತೋಟದಂಜಿ ಮಾತ ಪೋಡು ನೊಂದು ಅಂದೆ ಅಂಜಾನಿ ನೆನ್ ಪುರ್ಸೋತ್ ಮಲ್ತು ಪೋಯ್ನಿ ಹಾ ತೋಟದಡೆ ಹೊರ ಪೋತೇನೆ ಹಾ ಅವಳು ಸಾಕಾಂಡು ಏನ ಗುಂತು ಅಂತ ಅಲ್ಪ ಅಲ್ಪ ಮಾತ ಏನ ನಾನು ಬೊಂಡನೆಲ್ಲ ಫರ್ಕಂದಿದೆ ಹಾ ನಮ್ಮ ಅಲ್ಪ ಸೆಟ್ಟು ಎಲ್ಲಿ ತಾರಜ್ಜ ಅಂದ ಕಿನ್ಯ ಆಯ್ಕೆ ಮಿತಾರ್ಗಂದು ಪೋಯ ಹಾ ಆಯ್ತಾ ಮುದೇಳು ಒಂಜಿ ಗೌಡಿ ಕುದೊಂದು ಅಂದ ನಾನು ಅಲ್ಲೇನು ಲಕ್ಕರ ಬಂದ್ ಯಾನ್ ಇಂಚ ಮಿತ್ತು ಬೋಪಿ ನಿನ್ ತೂಪೆ ಹಾ. ಹಾಲೇನಂದು ಒಂದಲ್ಲ ಹಾ. ಯಾನ್ ಅಲೆಂದು ಇನಿ ಹಾಲೇನಂದು ಇನಿ ಇಂತಲೇ ಮುಲ್ ಕೊಡ್ತೀನಿ 20 ನಿಮಿಷ 10 ನಿಮಿಷ ನಿಕ್ಕೆ ಗೌಡಿ ದಿನೇ ತೂವರೆ అని ಚತ್ತೇದೆ ಬಗ ಆಯ್ಕಾಲ್ ಪಂಡೋಲು ಹಾ ಏನ್ ಹೆಂಗಸರ ನೋಡ್ಲೇ ಇಲ್ವಾ ಹಾ ಹಂಗ್ಯಾಕ್ ನೋಡಕತ್ತೀರಿ ಹಿಂಗೇನು ಹಾ ಆಯ್ಕೆ ಅನ್ಸಿ ದೊಡ್ಡ ಬಂಡೆ ಹಾ. ನೋಡಕತ್ತಿಲ್ಲ ಹತ್ತಕ್ ನೋಡ್ತಿದ್ದೀನಿ ಹಿಂದ್ ಬಂಡೆ ಆಯ್ಕೆ ಒಂಜಿ ಬೆರಿ ಹೊಸ ಒಂಬೈದಲ್ಲಿ ಅದ ನೀ ಅತ್ತು ಮಾರೆ ನಿಕ್ಕೆ ಸರಿ ಪಂಡ್ರೆ ತಾರೆ ಮಿತ್ತಾರೆ ಪಂದಂದು ಯಾ ಬಂದಿನ ಅಂಚೆನೆ ಬೊಕ ಅಲೆದಾದ ಅರ್ಥ ಅದು ನೆರಿ ಗೊತ್ತು ಹಾ ಮತ್ತು ಪಡಿ ಒಂದು ಚಾ ಪತ್ತಲ್ಲ ಮಾರೆ ತರ ಪುಡಿಸಂದುಂಡು ಚಾ ತೆರೆ ಹಾ, ಚಾ, ಚಾ. ಕನಪ ಕನಪ ಹಾವ ಬನ್ನಿ ಹಾ ಖಾಲಿ ಚಾವ ತಿಂಡಿಲ್ಲ ಕೂಡ ತಿಂಡಿ ಹೊಲ್ತು ಮಾರೆ ಕಾಂಡದ ಸೇಮೆಲ್ಲ ಬಜ್ಜಿಲ್ಲ ಖಾಲಿ ಆಯ್ನತ್ತವಳು ಅವು ಖಾಲಿ ಆತಂಡಿ ಬೊಕ ಒಂದು ಪುಂಡಿ ಉಂಡಾವ ಪುಂಡಿ ಹೊಲ್ತೀಯ ಅವು ಹೊಲ್ತದ ನೀ ಓ ನಮ್ಮ ಬರಿತಿಲ್ಲದ ಸುರೇಶಣ್ಣನ ಮಗಲಿದ್ದಲ್ಲ ಅಂದೆ ಕಾಲೇಜ್ ಹೋಗಲು ಅಂದೆ ಅಲ್ಲ ಹಾ. ಬಕ ಮಿತ್ತ ಇಲ್ಲದ ರಮೇಶಣ್ಣನ ಮಗೆ ಅಂದೆ ಇವತ್ತೆಲ್ಲ ಮಾಲ್ಗೆಡು ಒಂದು ಪುಂಡಿ ಬೇಕು ಆಯ್ತು ತೀರ್ಥಡಿಚ್ಚಿನ ಒಬ್ಬರು ಪನ್ಪಿನಿ ಹಾ. ದಾನೆ ಬೇಯ್ತಂಡ ಅಕಾಲ ಉಪ್ಪಡಿ ಮಾರ ಅಕಾಲ ಮತ್ತೆ ಇತ್ತಿನೇನಿ ಹೆಂಗೊಂದು ಚಾ ಪಸಲ ಮಾರ ಚಾದೆ ಚಾ, ಚಾ. ಕನಪ ಕನಪ ಅತ್ತ ಇವೇ ಪನ್ಪಿನಲ್ಲ ಸರಿ ಗೌಡೇರ್ನ ಕಲ ಇತ್ತಿನೇನಿ ಮತ್ತ ಅಕುಲು ಯಾನೊಂಜಿ ತೋಟಗು 10-15 ಜನ ಗೌಡೇರಿ ಲೆತ್ತೊಂಬೈದಿನಿ ಬೇಲೆಗೆ ಅಕುಲ ಒಂಜಿ ವಾರ ಮಲಪುನ ಕೆಲಸನು ಒಂಜಿ ತಿಗ್ಗುಲಾಂಡಲ ಮುಗ್ಗೆರ ಕೇಳಿದ್ದೇನೆ ಎಂಕ ಚುಲಾ ಪುರ್ಸೊತ್ತಿಜ್ಜಿ ಆಂಡಲ ಒಂಜಿ ಮುಟ್ಟಬೋದು ಕೇಂಡೆ ಮುಟ್ಟಬೊತ್ತಿಯ ದಾದ ಅಕುಲು ಮೊಬೈಲ್ ಪದ್ದೆದಿದ್ದು ನಲ್ತೊಂದುಲ್ಲ ಐಟ್ಲ ಒಂಜಿ ವಿಶೇಷ ದಾದ ಬಂಡ ಹೊಸಾತ್ ಮದ್ಮೆ ಆತಿನ ಗೌಡೇರು ಅಕುಲು ಕೋಡೆ ತುಂಡಲ ಪುದ್ದೇಳ್ಡು ಮುರಣಿ ತುಂಡಲ ಪುದ್ದೇಳ್ಡು ಇನಿ ತುಂಡಲ ಪುದ್ದೇಳ್ಡೆ ಆಯ್ಕೆ ಮುಟ್ಟಬಹುದು ಕೇಂಡೆ ಏನ್ ಮಾಡ್ತಿದ್ಯಾ ಅಂದು ಆಯ್ಕೆ ಬಂಡೆ ನಾನು ಯಾರ ನಾ ಕಟ್ಟೆ ಕಟ್ತಿದ್ದೀನಿ ಎಂದು ಬಂಡೆ ಅತ್ತು ಅಲ್ಪ ತಾರದ ಮರನೇ ಇನ್ನೆತ್ತ ಕಟ್ಟೆ ಕಟ್ಟುನಪ್ಪ ಓ ದೇವರ ದನಿ ದನಿ ಹಾ. ಚಾ ಬೆಚ್ಚ ಬೆಚ್ಚ ಉಂಟು ಬೆಚ್ಚ ಬೆಚ್ಚ ಮಂಡೆ ಬೆಚ್ಚ ಮಾರ ತಾತಿ ದನಿ ಮಂಡೆಚ್ಚ ದಾದನ್ ಪನ್ಪಿನ ಮಾರ ಗೌಡೇರ್ನ ತಾತಗೆ ಯಾನ್ ನಮ್ಮ ಬೆಂಡೆದ ತೋಟ ಇದ್ದ ಒಂದ್ ಅಲ್ಪ ಮೂಲೆಡು ಹಾ ಮೂಲಿಡ ಬೆಂಡೆ ತೋಟಗು ಬೆಂಡೆ ತೂವರೆ ಪೋಯ ಮಾರ ಹಾ. ತೂನದಾದ ಮಂಡೆ ತೋಜು ಒಂದುಂಡು ಮಂಡೆ ಹಾ ಮುಟ್ಟಬಹುದು ಮಂಡೆ ದಾದ ಬಂದ್ ತೂಪೆ ಹಾ. ಒರಿ ಗೌಡಿ ಪಾರ ಕುಲ್ತಿ ಕೋರಿದಲ್ಲ ಕಕ್ಕುದೋಂದು ಅದೇನ್ ತೂತು ದಾಲಬಲ್ಲಿ ಮಂಡೆ ಹಚ್ಚೋಡು ಸೀದಾ ಬರ್ತೀನಿ ಮಾರಯ್ಯ ಹಚ್ಚಿ ದನಿ ಹಾ? ಆಯಲ್ಲ ಬೆಂಡೆ ಮುದಲ್ ಬಾಟ ಆ ಏನ ಪಾಡ್ದೇನ ಮಾರಯ್ಯ ಒಂದು ಮತ್ತೆ ಹೆಂಗ್ ಬೋಡ ಅಪ್ಪತ್ತ ಅಮ್ಮೇರ ಕಲ್ಲೋಡಾಂಡು ಹಚ್ಚಿ ದನಿ ಹಾ ಇತ್ತೀರ್ ನಮ್ಮೇರ್ ಬನ್ನ ನೆನೆಪನ್ ಹಾ ದಾದ ದನಿ ಹಾ ಇರು ನಮ್ಮೇರ್ ಬಾರಿ ಎಡ್ಡೆ ಜನಗೆತ ಭಾರಿ ಅಡ್ಡ ಜನ ಮಾರ ಭಾರಿ ಅಡ್ಡ ಎನ್ನಮ್ಮೇರ್ ಎಂಡ ಬನ್ನೊಂತಿ ಏ ಭಾರಿ ಅಡ್ಡಂತೆ 6 ತಿಂಗಳಗಾರ ಸಂಬಳ ಜಾಸ್ತಿ ಮಲ್ತು ಅಂತೀರಿ ಏನ ಅಂಚ ಸಂಬಳ ಮಿನಿ ಜಾಸ್ತಿ ಮಿನಿ ಮಲ್ಪುವಾರ ನಿಕ್ಕಿದೆ ಸಂಬಳ ಮಾರೆ ಜಿ ಅವು ದಾದೆ ಪನ್ಪಿಂದನಿ ದಾದ ಇತ್ತ ಮತ್ತೆ ಈ ನನ್ನ ಬೈದನ್ಗೆತ GST ಪುರ GST ಅಂದಿ GST ಬಂಡ ದಾದ ಗೊತ್ತಿಲ್ಲ ಮಾರ ನಿಕ್ಕೆ ದಾನಿಗೆ ಗೊತ್ತು ಬಂದೆ ದಾದ ಬಂದೆ GST ಬಂಡ ಅವೆ ಗಂಗಾಸರ್ ನನ್ನ ದಿಕ್ಕುಜಿ ಅಂತ ಹತ್ತು ಮಾರಯ್ಯ ಬಗೆ ಅವು ಬೇತೇನೆ ಮಾರ ನೀ ಗಂಗಾಚರ ದಯ ಸುಲಭ ದಿಕ್ಕುಜಿ ಗೊತ್ತುಂಡೆ ಒಂದು ಅರ್ಧ ಕಿಲೋಮೀಟರ್ ದೂರ ಆತಜ ರಿಕ್ಷೋಡೆ ಬೋಡು ದುಮ್ಮಂಡ ತಿಕ್ಕೊಂತಲ್ಲ ಮಾಲ್ಗಂಡಲ ಕಾಸುಂಡು ಹಾ. ರಿಕ್ಷದ ಬಾಡಿಗೆ ಕಾಸು ಅವಂದು ಎಲ್ಲ ಅಮ್ಮೆ ರುಪ್ಪನಾಗ ಏನ್ ಅಲ್ಪ ಮಾರ ಮೂಲು ಧನಿ ಹಾ? ಅಂಜನೆ ನಾನು ಮೂಲ ಬೇಲೆ ಅಂತ ಒಂದಿಪ್ಪದೆ ಹಾ. ಇರ್ತಿ ಒಂದ್ ಕಾಸು ಕೊರಿಯರ್ ನಂಡ ಹಾ. ಇರೊಂದು 8 ಜನ ಅಂದದ್ದು ನಾನು 4 ಜಂಟ ಬಂದ್ಪೆ ಹಾ ಅಂದು ತೀರ್ಪೋಯ್ ಬಗ್ಗೆ ಇರ್ನ ಮಗಟಲ್ಲ ಬಂದ್ಪೆ ಹಾ ಇತ್ತ ಆಯ್ತು ಇರ್ಬೋಬೇತ ಹಾ. ಆಯನ ಮಗಟಲ್ಲ ಬಂದ್ಪೆ ಓ ಅದಗಲ್ಲ ಪಂಪ ಅದಗಲ್ಲ ಈ ಮೂಲೆ ಯಾ ಮೂಲೆ ಯಾ ಬೇಲೆ ಅಲ್ಲಿ ತಂದುಪೆ ಮೂಲೆ ನೀ ಏನಲ್ಲಿ ತಂದು ಪುನ್ ಬೇಲೆನೆ ಅಲ್ಲಿ ತಂದು ಬೇಲೆನಲ್ಲಿ ತಂದು ಪುನ ಅಂದಿ. ಅತ್ತೆ ಯಾನ್ ಎನ್ನ ಮಗೆ ಎನ್ನ ಪುಲ್ಲಿ ಮೊಕಲ್ ಪೂರ ಉಪ್ಪುನ ಮುಟ್ಟಲ್ಲ ಈ ಮೂಲು ಬೇಲೆಗಿನ ಇದಾನಿ ಸೈಪಿನ ಹೆಜ್ಜೆ ಮರೆ ಧನಿ ದಾದ ದಾದೆ ಧನಿ ಅಪಸಪ್ನ ಬಾತಿರುವ ಅಪಶಕ ಕೈಪಿನ ಪುರ ನಮ್ಮ ಗೈಟ ಪುರ ದೇವರ ಹತ್ತು ಮಾರಾಯ ಎನ್ನ ಸಂತಾನನು ಐನೇ ನಿಮಿಷ ಕೇರ್ದು ನಿಕ್ಕು ಬನ್ನಾಗ ದಾದ ಅಪಶಕನ ಓಪನ ಮುದಿಗ ಧನಿ ದಾದ ಫೋನ್ ಹೊಡೆ ಗಡಿಯರ ಬರ್ಪೇರ್ ಬಂಡಾರ ಅವ ಅಮರಣ್ಯ ಬರೋದಿಲ್ಲ ಮಾರ ರಾಜಕೀಯದಾರ ರಾಜಕೀಯದಾರ ಹಾ. ಅದೇ ಹಾ. ಆರ್ದ ಐಡೆ ಬರ್ಬಿನಿ ಆರ್ ಇಡೆ ಪರ್ರೆ ಬರ್ತೀನಿ ಬರ್ರೆ ಹಾ ಅರೆ ಇಲ್ಲಾಡ್ ಬರ್ರೆ ಅಬ್ಬಜ ಇಲ್ಲಾಡ್ ಬಂಡ ಆರ್ ಬುಡಿದಿ ಪೋಡ್ವೇರು ಆರ್ ಕಾರ್ಪೊರೇಟ್ ಅತ್ತ ವಿಷಯ ಏನ ಗೊತ್ತುಂಡ ಪಿದಾಡ್ ಕಾರ್ಪೊರೇಟ್ ಅಂಡಲ್ಲ ಆರ್ ಉಲಾಡ್ ಪೂರ ಬುಡಿದಿ ಕಾರ್ಪೊರೇಟ್
ಅನ್ನ ಹಾ. ಒಕ್ಕಡೆ ಆದಿನ ಜನ ಅನ್ನ ಅಂದು ಅಪ್ಪಂಡರೆ ಬಾರಡು ಬರೋಲೆತ್ತ ದಾದ ಗೊತ್ತಂಡ ಈ ವಾಟ್ಸ್ಆಪ್ ಫೇಸ್ಬುಕ್ ಉಪ್ಪುನಾಗ ಐಟ್ ಮತ್ತೆ ಪಾಡ್ದು ಕಲಾಡು ಬೇರ್ಗೆತ ಅಂದ ಐಟ್ ಇಡೇಗೆ ಬರ್ಪಿನಾರು ಅವಂದ ಇತ್ತಬ್ರು ಜಾಸ್ತಿ ಆತ ಬೊಕ್ಕೊಂಜೇನ ಗೊತ್ತಂಡ ಆರ್ ಪರ್ದು ಸೆಲ್ಫಿದೆ ಪುನಃ ಮರಲುಂಡು ಅಂದ? ಐಕ್ ಓಲ್ಲ ಮಿನಿ ಕ್ವಾರ್ಟರ್ ವಿತ್ ಕಾರ್ಪೊರೇಟರ್ ಪಾಡಿ ಎರಡ ಪೂರ ಕಲಗ ಮುಲ ಅನ್ನ ಅರೆ ಉನ್ನತಾರತೆ ರಾಜಕೀಯದಾರ ದನಿ ಈ ರಾಜಕೀಯದಾರ ಬಂಡರದ ಎನ್ನೊಂಜಿ ಬೇಲೆ ಇರತ್ತನ್ ಮಲ್ತುಗೋರಿಲ್ಲ ಏನು ಬೇಲೆ ಅವು ನೀರ್ನ ಲೈಸೆನ್ಸ್ ಮಾತ ಮಲ್ಪ ಇರತ್ತೆ ಎನ್ನೊಂಜಿ ಜಾಗದ ಮತ್ತ ಒಂಚೂರು ಆರತ್ತನ್ ಈನ ಲೈಸೆನ್ಸಿಯ ಅವ್ ಗಾಡಿದನಯ ಅವು ಅತ್ತಿ ಗುರ್ತೋಡ್ಬುರ ಮಲ್ಪೀರ್ ಅವ್ ಇನ್ಫ್ಲುಯೆನ್ಸಿಯ ಅವು ಅವಂದು ನಿಕ್ದಾದ ಅವಡಿತ್ತಂಡು ಎನ್ನ ಜಾಗದ ರೆಕಾರ್ಡ್ಸ್ ಮಾತ ಅವರತ್ತಂಡು ನಿಕ್ ಇರೋಂಜಿ ಪಂದ್ ಮಲ್ಪಲ್ಲಿ ಮಲ್ತು ಕೊರ್ಪೆ ನಿನ್ನಡ ಓಟೆ ತುಂಡು ಆ ಒಂಜುಂಡು ಒಂಜಿ ಅಕ್ಕಡ್ದಿತ್ತ ಪರಾತ್ ಮಾತ್ರ ಪರಿದ್ ನಾವ ಅಕ್ಕಡ್ದಿತ್ತಿ ನೀನು ಬರಿಯಸ್ ಕೋಟಿ ಅವು ಓಟು ಮಾರಯ್ಯ ಓಟ ಮತದಾನ ಅವುಂಡು ನಾಲು ಆಡ ವಿಷಯ ಗೊತ್ತುಂಡ ಆರ್ಮೀನ್ ಬರ್ತುಂಡ ಅಂತ ಪಾಲಿಶ್ ಮಲ್ಪಡೋ ಪಾಲಿಸ್ ಪಾಲಿಶ್ ಮಲ್ಪಡೋ ಪಾಲಿಸ್ ಮಲ್ಪುಗ ಅವು ಗೊತ್ತುಂಡು ಹೆಂಗ ಗೊತ್ತುಂಡ ಮಾತ ಒಂಜಿ ಹೆಂಗಾರ ಸೂತ ಕಲರ್ ಫಸ್ಟಿಗೆ ಬನು ಶೂತ ಕಲ್ಲರ್ ಹೇಗಿಯ ಸೂಪಾಲಿಸ್ ಅತ್ತ ಶೂ ಪಾಲಿಶ್ ಹತ್ತು ಮಾರಯ್ಯ ಮಿತ್ತು ದೀಪಿನಿ ಓ ಇರು ಅಂಚೆ ಬನ್ಯ ದನಿ ಒಂಜಿ ಆತ ಮಿತ್ತಿಯವ ಈನ ಮರಿಯಲು ತವತೆ ಹಾಕುಡ್ನ ಅವಲತ್ತ ಅವ್ಲು ಹತ್ತು ಮಾರಾಯ ನೈಸ್ ಮಲ್ಪುನ್ ನೈಸ ಹಾ. ಓ ಇರ್ ಗೊತ್ತಾ ಬಿಡ್ಲಿ ಗೊತ್ತಾನ? ನೈಸ್ ಮಲ್ಪೇನ್ ಹಾ, ಎಂತ? ತುಲೆ ಲಕ್ಷ ಮಾರೆ ಉಂದು ಮತ್ತೇನ ಉಂದು ಮತ್ತ ಯಾನ್ ತೂಪೆ ಮತ್ತೋ ಯಾನ್ ತೂಪೆ ಗಾಲ ಅಲ್ಲ ಸೌನಾಂಡ್ ಕಾರ್ದ ಬತ್ತೆರ ಅಂದ ಕಾರ್ದ ಹಾ. ಆ ಜನದ ಗೆಜ್ಜೆ ಕಟ್ಟ ಬರುದು ಗೆಜ್ಜಪ್ಪ ಮಾರ ಗಾಡಿದ ಶಬ್ದ ಅಂತ ಅವು ಬಂದದ ಕಾರ್ ಅರ್ಮನೆನ ಅವೆ ಬತ್ತೀರಿ ಹಲೋ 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 ರಮೇಶ ಓಲ್ಲ ಮಾರೆ ಮೂದಿನೋಡು ತೂವರೆಜ್ಜ ಮಾರೆ ಇದು ದೂರ ಪೋತ ಮಾರೆ ಹಲೋ ದನಿ ಯಾನು ಮೂರು ಬೈಕ್ ಇಡು ಪೋಯತ್ತೆ ಇಲ್ಲಗಿಂದು ಅದು ಅಲ್ಪ ನಾಯಡ್ಡ ಬತ್ತುಂಡು ಬೂರ್ಲಿ ಅದನಿ ನಾಯಿ ಮಿನಿದಲ್ಲ ಸೈತ ಜತ ಮಾರೆ ನಾಯ್ದು ಸಣ್ಣಿಲೆ ಇರ್ತದೆ ನರಮಣಿ ದಾದ ತಿನ್ಕೇನ್ಲಿ ಅಂದ್ ಏನ್ ಚಲ್ಲ ಹೆಂಗ್ ಕೈಕಾರ್ ಪೂರ ಪೆಟ್ಟಾತುಂದನಿ ಮೂರ್ತಿ ನಡೆದಿಂತು ಹಾಸ್ಪಿಟಲ್ ಉಲ್ಲ ಅಂದ ಬಗದಾನಿ ಬೂರು ಪಂದ್ರಂಚದ ನಿಕ್ಕು ಬೂರು ದುಂಬು ಹೆಂಗ್ ಮದತ್ ಮಾಡೋದನಿ ಆವ್ಯ ಯಾನಂತ ಬಿಸಿ ಇಲ್ಲ ಬೊಕ್ಕ ಮಲ್ಪೇವ ನಿಕ್ಕಿ ಇಜಿನ ಬೊಕ್ಕ ಬರ್ಪೇನ್ ಓಕೆ ದನಿ ಸಂಜೀವ ಎಂಚಲ್ಲಯ್ಯ ಗುಡಿಯ ಅವ್ವಂದ್ಯ ಉಂದೇರ್ ಪೊಣ್ಣು ರೀತಿ ಪೊಣ್ಣತ್ತಿಯ ಆನಿಯ ಆನ ಯಾಂತ ಪೊಣ್ಣು ದೆಂದಿನ್ ಮಾರೆ ಮೇರೆ ದುಮ್ಮಿತ್ತೆರತ ಅಂದಂದು ಅರ್ನ ಮಗೆ ಬೊಂಬ ಹಿಡಿತ್ತೇನ ಅವ್ವಂದು ಈದನೆಯ ಕೂಜಲ್ ದಿತ್ತೀನಿ ಅವಜ್ ಮಲ್ಲ ಸಂಗತಿ ಎತ್ತಿದೆ ನೀ ಅಂದಂದು ಈ ಬೊಂಬೆ ಹಿಡು ಓಲಿತ್ತೀನಿ ಯಾನ್ ಬೊಮ್ಮಾಡು ಉಂಡದೆ ಅಂದು ಒಂಜಿ ಲೇಡೀಸ್ ಬರ್ಡ್ ಬೇಲೆ ಗಿತ್ತೀನಿ ಅದೇ ಓ ಅಂಚ ಒಂಜಿ ದಿನ ನೆನ್ನ ಬೇಲೆ ಬರ ಮುಗಿದಿಂಚ ಬರಿಟ್ ಕುಲ್ದಿತ್ತೆ ದಾನಿ ಮಂಡೆ ವಿಚ್ಚೋಡು ಕುಲ್ದಿತ್ತೇರು ಅಂದ ನನ್ನ ದಾತನಿಗೆ ಏನ್ವೆ ನಾಲ್ ಪೆರೆ ಬೈದಿನ ಪೊಣ್ಣುಲ್ ಬೈಜ್ಜ ಕೈ ಕೊಡ್ತ ಓ ದೇವರೇ ಐ ಕಾರ್ಬಂಡ್ ತಾನಿ ಆತ ಮರ್ಯಾದವ್ರು ಪಡ್ದೆ ಅಂದ ಐಕೆ ಒಂಜಿ ದಿಂತ ಮಟ್ಟಿಗೆ ನೆನಂತೆ ಅವ್ಲು ನಾಲ್ದೆ ಮೂಲ್ ನಾಲ್ಪೇರು ಮರ್ಲಿ ಅಂಜ ನಾಲ್ತಿ ಒಂದು ಪುನಾಗ ಆರ್ ಬಂಡೇರು ನಾಲ್ಪಿನ ಲಾಯಕ ದಿನಲ್ಲ ನಾಲಿ ಪುಂಡೇರು ಅದಾಗ ಗೊತ್ತಾಬುಜ ಮರ ಯಾಕಲೆ ಮತ್ತೆ ಬಾಕಿ ದಗಲೆ ಓ ಗೊತ್ತಾಬುಜ ಗೊತ್ತಾಪಿ ನಿಂಜ ಕಲರ್ ಲೈಟ್ಲ ಮೂಂಕ್ ಮಟ್ಟ ನಿಂಗು ದುಪ್ಪಿರದ ನಾಲಿ ಪುನಿ ಗೊತ್ತೇ ಬಕ್ಕೊಂಜಿ ಏನು ಗೊತ್ತುಂಡಿ ಸುರು ಮಾತ್ರ ಡೆಡ್ಡೆ ಪದ್ಯ ಬಕ್ಕ ನಮ್ಮ ಊರ್ದ ಪಿಲಿಯ ಶುರು ಮಾಡ್ಬಿಟ್ಟು ಏನ ಮಾರ್ನೆಮ್ಯ ಕಲೆಸನ್ ಬಿದಾಡ್ನೇನ ಅಂಚ ಒಂಜಿ ದಿನ ಅಂಚನೆ ನಲ್ತೊಂದು ಪುನಾಗ ಒಂಜಿನೇ ನಾಡ್ ಗೊತ್ತುಂಡಿ ರಾತ್ರಿಗೂ ಕಾಸ್ತಾಕಿಯರ್ ದಕ್ಕಿನಿ ಐನದು 1,000 ನೋಟಿ ಎಂಕಲ ಬಾರಿಗೂ ಸಿಯಾನ್ ನಲ್ತೀನಿ ಅಂಚ ಪೂರ ಮುಗಿದು ಕಾಸನ್ ಪೂರ ಇಂಚ ಒಟ್ಟು ಮಾಲ್ತದ ಇಂಚ ಲೆಕ್ಕ ಮಾಲ್ತ ಟಿವಿ ಇಡ್ತೂಪೆ भाइयों बहनों, आज मध्य रात्रि 12 बजे से 500 रुपए और 1,000 रुपए के करेंसी नोट लीगल टेंडर नहीं रहेंगे। पूरा बुढ़नी सीधा ಅವ್ವಂದಿ ಆತ್ ಕಾಸು ನೀ ದೂರ ದಾದ ಅಂತೆ ಆತ್ ಕಾಸು ದಾದವಂತ ಅವ ಎಂಗುಲ್ ನೆಲ್ಪನ ಬನ್ನಾಗಜಿ ಪುಡ ಬುಜೇರ ಅಂದು ಆಯ್ತ ಖಜಾವದ ರಾಯಸಿ ದೊಟ್ಟು ಗವೆಲ್ಲ ಗೋನಿ ಜಿಂಜ ನೀರು ದಾಗಿ ಕೊಟ್ಟವನೆ ಮಾರ ಒಂಜಿ ಗಟ್ಟೆ ಆನೆಂಜಿ ಪೂನೆಡು ಒಂಜಿ ಕಟ್ಟು ದಿಗಿಜ ನೀರಿಡು ಅಂದು ಆಯ್ತು ಒಂಜಿ ಗಟ್ಲೆ ಎನ್ನಲ್ಲ ಆಯ್ನ ಒಂದು ಬುಡಿಯ ಮಾರ ದಾಲಮಿನಿ ಕಂದಿನ ಮಿನ್ ದಾಲಮಿನಿ ಉಂಡ ಉಂಡು ಬೆಲೆ ಪಣ್ಣ ಬಾಟ್ಲಿಲ್ಲ 2 ಗ್ಲಾಸ್ ಸೋಡಲ್ ಪತ್ತಲ್ಲ ಅದು ಕುಲ್ಲೆ
ದಾನ ಮರ ನೇರ ತೂವರಿದ್ದಾರೆ ಬಾರಿ ಬಿಸಿ ಒಂದು ಜಾಗ ನಿಕ್ ಗೊತ್ತುಂಡತ ವಿಚಾರ ನಪ್ಪ. ಹೇಗಲ್ಲ ಎಲೆಕ್ಷನ್ ಮತ್ತ ಡ್ಯೂಟಿ ಹಂಗಂದು ಅವಂದು ಯಾನ್ ಇಲ್ಲಾರ್ದು ಇಡೆ ಮುಟ್ಟ ಬನ್ನ ಮುಟ್ಟಣ್ಣದ 10 ಕಾಲ್ ತುಲಗೆಂದ 10 ಕಾಲ್ ಅಂದು ಮಾರೆ ಐಟ್ ಓರಿ ಹಾ ಕಾಲ್ ಮಲ್ತದು ಹಾ. ನಾಯ ಸಾಯ್ದಿನ ಕಾಲ್ ಮಲ್ತಿ ಅಂದ ಐ ಕ್ಯಾಮೆಂಟ್ ನಾಯ ಸಾಯ್ದಿನ ಎಂಕಿದಾಯ ಮಾರೆ ಕಾಲ್ ಮಲ್ಪುವ ನಿಕ್ಕೆ ಕೋಂಪರ ಅಬ್ಜ ಬಂಡೆ ಆಯ್ಕೆ ಐ ಕಾಯ್ ಪಂಡೆ ಹಾ. ಕುಟುಂಬದ ಕಲೆ ಪನ್ನೋಡತ ಮಂಡಿ ಅಪ್ಪಂಡ ರಾಜಕೀಯದ ಕುಟುಂಬದ ಗ್ರಾಹಕ ಮರ ಇರೆ ಅಂದಂದಿ ರೆಡಿ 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 ಮೂಜಿ ಗ್ಲಾಸ್ ತೇಗೆ ಯಾನ್ ಉಲ್ಲೆ ಈ ಬಡಿ ಈತ್ ಬೇಗ ಬಕ್ಕ ಬಕ್ಕ ಐಕ್ಬಾಡ ಹೆಂಗಿಜ್ಜ ಎಂಕಿಜ್ಜಿ ಪುರೇ ಮಾರ ನರಕ ದನಿ ಎನ್ನ ಪಂಡರೆ ಕಡ್ ಬನ್ನಿ ಪನ್ಪೆ ದನಿ ನಾಲುಂಡು ವಾ ಪನ್ಪೆ ನಾಲುಂಡು ಬಂದು ನಾಳೆ ಗೊತ್ತಿಲ್ಲ ಇರು ರಾಜಕೀಯ ದರತಿ ಅಂದಂದು ಜಾಗದ ಪತ್ರದ ಬೇಲೆ ಅವಡಿಗೆ ಮಲ್ತುಕೊರ್ಲಿ ಓಟುಂಡು ನಾಳೆ ಓಟುಂಡದ ಮಲ್ತುಕೊರ್ಲೆ ಆಯ್ ಬಕ್ಕ ದಲ ಬೇತ ಓಟ್ ದಲ ಇಜ್ಜದ ಬೇಟೆಜ್ಜಿ ಗಾಯನ ಮಾತ್ರ ದನಿ ಕಡ ಮಿಕ್ಸ್ ಮಾಡ್ಬೇಡ ಮಲ್ಪು ಒಂದು ಮಗ್ನಲ್ಲಿ ಹಾಲು ಮತ್ತೊಂದರಲ್ಲಿ ಬ್ರೂ ಯಾನ್ ಪಂತಿನಿ ಮಾಲ್ ಇದಾದ ಹಾಲು ಮಿಕ್ಸ್ ಮಲ್ಪುನು ಅವು ಕನ್ನಿ ನಾವೇ ಹೌದು. ಕಾಂಡ ಟಿ ಹಿಡ್ದು ಅಂಚ ಮಲ್ಪು ದನಿ ಯಾವತೆ ಎಡ್ಡೆ ಮಿಕ್ಸ್ ಮಲ್ಪುವ ಮಾತ್ರ ಈ ಓಲಿತ ಓ ದನಿ ಯಾ ಬೊಮ್ಮೆ ಹಿಡಿತೀನಿ ಅದೇ ಚೂರು ಇಡಲಗೆ ಓ ಇದಲಗೆ ದಾಲ ತಿಕ್ಕು भाइयों बहनों ದನಿ ಒಂದು ಬ್ಯಾನ್ ಆತ ಜೊತೆ ಅವ ಸರಿನೇ ನೋಟ ವಾಪುಣ ಸರಿ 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 ಅವೇ ಹೆಂಗ ಕಾಂಡೇಡಿಂಚಿ ಕಿರ್ಮು ಒಂದಿತ್ತು ಅತ್ತಿಯ ಈ ಕಿರ್ಮುಂದೆ ಒಂಜಿ ಇಚ್ಚಿಗಾಡ್ದೆ ಮಾರೆ ಆಕಾಶ ಅವತ್ತೆ ಕೈಗಿರ್ಮು ಅಂತೀನಿ ಬಾಕಿ ಇಂಚೆಂಜ ಮಲ್ತೊಂದಿಲ್ಲ ನೋಡಾಡು ದುಪ್ಪಿಂದ ಯಾನ್ ಪಂತ ಕೆಲಸ ಬಂದ ದನಿ ಇಲ್ಲಿಗೆ ಅವರ ಫಂಡರದ ಅಂದ ಇದಲ್ಲ ಬಂತೇರ್ ಕಡೆ ಬಂತೇರ್ ಪಲ್ಲೆ ಪಲ್ಲೆ ದನಿ ಅತ್ತು ನಿನ್ನ ನಾಲ್ ಓಟುಂಡದ ಓಟುಂಡು ಇರೇಗಿ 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 ಪಾಡೋಡು ನಾನು ಇರೇಗಿ ಇರೇಗಿ ಅಪ್ಪಣ್ಣ ಅಡಗೆ ಬಲ ಹುಡುಗಿ ಕಾರ್ಪೊರೇಷನ್ಗೆ ಅಡೆಗೆ ಒಂಚೂರು ಬಂಗ ಅಪ್ಪಣ ಹೆಂಗ ನಡೆ ಕೆನರಾಗಾಯ್ತಲ್ಲ ನಡೆ ಹೊರಡ ಕೆನರದ ಆಗ್ಯಾ ಅವ್ ಲೋನ್ ದೆಪ್ಪರನೆ ಬ್ಯಾಂಗ್ವನ್ನೆತ್ತ ಕಾರ್ಪೊರೇಷನ್ 10 ಮಾರ ಇಂಚ ಮಹಾನಗರ ಪಾಲಿಕೆ ಅಡೆ ಬಲ ಬನ್ನಿ ವಾಟೇಗ ಅಡೆಗೆ ಬರ್ಕ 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 ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಏನ ಚೌತಿ ಬತ್ತನ ಹಲೋ ಸಾವ ಹಾ ಪನ್ ಯಾನೊಂದು ಮೀಟಿಂಗ್ ನುಲ್ಲ ಬೊಕ್ಕ ಬರ್ತ ದೀಪ ದನಿ ಅವು ಯಾರ ಸಾವೈನವಳು ಸಾವು 10 ಮಾರೆ ಅವೇನ ಬುಡಿದಿನ ಕಾಲು ಸಾವಿತ್ರಿ ಗೊತ್ತಾಂಡ ಅಲ್ಲ ಪುದರ್ ಸಾವು ಪಂದಲೆಪ್ಪು ನಾನು ಒಂದು ಮೋಕೆಟ್ ಅನ್ನ ಅಂದು ಅಂಚನ ಅಂಚ ಇರ ಸಾವಿರ ದಾದೆ ಪುದರ್ಲಾಯ್ಕೊಂಡು ಜಗ್ಗು ಅವ ಅಂಚನೆ ಯಾಲ್ಲ ದುಮ್ಮು ಎನ್ನ ಬಡ್ದಿ ಪರಿಮಳನೆ ಶಾರ್ಟ್ ಕಟ್ ಡೇ ಲೆತ್ತೊಂತೀನಿ ಬೊಕ್ಕ ಲೆಪ್ಪುನ 5 ಮಲ್ತೆ ಲೆಪ್ಪು ಜಿತ್ತೆ ದಾಗಿ ಅವು ಎಂಕಲ ಇರು ಪಿರಾವ್ದ ಸಾಯ್ಬರ್ ಇಲ್ಲೇ ಇರ್ತಾ ಆರು ಪಂಡೇರು ಅಂಚೆ ಲೆಪ್ಪೊಚ್ಚಿ ಅದು ಕೇಕ್ ಹೋಗು ನಲ್ಲ ಉಲ್ಲೆ ಪಂಡೇರು ಇತ್ತ ಸಾವಿರ ಬನ್ಯ ಅಂದೆ ಯಾನ್ ಒಂಜಿ ನಿಮಿಷ ಬರ್ಪ ಎರಡು ಕೇನ್ ಬರ್ಪ ಉಂಟು ಇತ್ತ ಮುಗ್ಗಿನ 10 ನಿಮಿಷ ಉಡಾಲ್ ಬೊಕ್ಕಾಲ್ ಪೋತ್ಕೇನ್ ಬಲೋ ಒಂದು ಸಂಜೆ ಇತ್ತಂಚ ಲೆಪ್ಪೋಯ ಇತ್ತ ಎನ್ನ ಬಡ್ದಿನ ಮೋಕೇಡು ಎನ್ನಾಲ್ ಬಂದು ಲೆಪ್ಪುನು ಎಂಚ ಎನ್ನಾಲ್ ಬಂದು ದನಿ ಇದು ಎನ್ನಾಲ್ ಅಪ್ಪೆಲ್ಲ ಹೋತಿರತ್ತ ಯಾಪ ಬರ್ರೆ ಎನ್ನಾಲ್ ಅಪ್ಪ ಇಲ್ಲ ಪೋತಿರ್ದಾದಯ್ಯ ಅವೇ ಎನ್ನಾಲ್ ಅಪ್ಪೆಲ್ಲ ಹೋತಿರತ್ತ ಎನ್ನಾಲ್ ಎನ್ನ ಬಡ್ದಿನ ಪನ್ಪಿನಿಯ ಅವೇ ಎನ್ನಾಲ್ ಅಪ್ಪೆಲ್ಲ ಹೋತಿರ ಯಾಪ ಬರ್ರೆ ಇದಾದ ಎನ್ನಾಲ್ ಎನ್ನ ಬಡ್ದಿನ ಪನ್ಪಿನಿಯ ಬಾರಿ ಬಾತೇರು ಸಂಜೀವ ಮಾರಾಯ ಬೇಲೆ ತಗಲಿ ಪುಂಡ ಬಿತ್ತು ಬಾವೇರು ನಾಲ್ ಓಟುಂಡು ಇರೆಗ್ ನಾಲ್ ಒಟ್ಟಾವೆ ಎಂಕ ಬೇಲೆ ದೈನತ ಹೌದು ಸ್ವಾಮಿ. ಸಂಜೀವ ನಾಲ್ ಓಟುಂಡು ಯಾಕೆ ಗೊತ್ತಾಗದ ನೆನಪು ನನ್ನ ದನಿ ಏನ ಅವು ಇರ್ನಾಲೇವಿ ಎನ್ನಾಲ ತುಲಾ ಪೆಡ್ದ ರುಚಿ ಬಂಡೆ ತುಲಾ ಪೆಟ್ಟದ ರುಚಿ ಬಂಡೆ ಪೇಟದ ರುಚಿ ಅದು ಪೆಗ್ಗದ ರುಚಿ ದಾದ ದಲ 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 ಜಲ ಅವಂದು ಈ ಆಯ್ನ ಎದುರುಡನ್ನ ದಾದ ಮರ್ಯಾದೆ ಪುನ್ ಮಾರಾಯ ದಾದಿ ಆರು ಎನ್ನ ಉಂಟಾಯ್ ಮುಡಿ ಕ್ಲಾಸ್ಮೇಟ್ ಮಾರಾಯ ದಾದಿ ಕ್ಲಾಸ್ಮೇಟ್ ದಾದಂತ ಅಂದು ಪ್ರಾಯಾಣ ಮಾರ ಪರಂದು ಅಂತ ಮಾರಾಯ ಆರು ಕ್ಲಾಸ್ ಒಂಜೊಂಜಿ ಕ್ಲಾಸ್ ರಡ್ ಸಲ ಕುಲ್ದೇರ್ ಅದ ಹೆಂಗ್ ದಿಕ್ಕಿದೇರು ಕ್ಲಾಸ್ ಇಡ ದಿಕ್ಕಿದೇರು ಅದಾಗ ಹಾ ಒಕ್ಕ ದಾದ ಗೊತ್ತುಂಡ ಆರೆ మీరు ಅದಗನೆ ಎಲೆಕ್ಷನ್ ಅಂತ ಮರಲುಂಡು ಆರು ಲೀಡರ್ ಅಂದ ಅದಾಗ ನಿಂತಿದ್ದೀರಾ ಅಂದಾಗ ನಿಂತಿದೆ ದನಿ ಕಂಕನಾಡಿ ಟೇಷನ್ ಅದೇ ಅವು ವಿನ್ನಾನಾಗಿ ಏನೋ ಫನ್ ಪೇರ್ ಕಂಗ್ರಾಚುಲೇಷನ್ ಮರಯ ಅವು ಅವಂದು ಇದೆ ಕಂಗ್ರಾಚುಲೇಷನ್ ಬನ್ನಿ ಯಾನ್ ಉಂಟಿ ನಿಮ್ ಬನ್ನಿ ವಿನ್ನಾನ್ ಬಂಡನೆ ಇದು ವಿನ್ನಾತಿಯರ ಸಿಬಿಡ್ಲಿ ವಿನ್ನಾತಿಜ ವಿನ್ನಾತಿಜಿ ಸೋತೀನಿ ಏನ್ ಸೋತೀನಿ ಆರು ಒಂಜಿ ಸೊನ್ಪ ಒಟ್ಟು ಸೋದೇರ್ ಸೊನ್ಪಡ ಸೊನ್ಪಡೆ ಸೊನ್ಪಡಾದಿ
ಏನ ದಲ ದಲ ఒక దాని ಗೊತ್ತಿಲ್ಲ ಮಾತೆರ್ಲ SSLC 14-15 ವರ್ಷ ಕಂಪ್ಲೀಟ್ ಮಲ್ಪ ರಾಪಿನಿ ಮೇರ್ ಕಂಪ್ಲೀಟ್ ಮಲ್ಪ ನಾಗ 24 ವರ್ಷ ಕಡೆಕ್ಲ ಮಲ್ತೀರ್ ಕಡೆಕ್ಲ ಆಂಡ ನಾನು ಬಚಾವ್ ಕಡೆಕ್ಲ ಡಾಕ್ಟರ್ ರವ್ ಮಲ್ಲ ಮಲ್ಲ ಡಾಕ್ಟರ್ ದಾದೆ ಅವು ಈತೆ ಇನ್ನು ಫಂಡ್ SS ಅವು ಡಾಕ್ಟರ್ ನಾಗಲ್ಲ ಪುದಾರ್ತಿದ್ರು ಬಾಡಿ ಅಂಚತ್ತಿಯ ಡಾಕ್ಟರ್ ನೆದ್ರಡು ಬರಪಿನಿ MBBS SSLC ಅಂಡ 10 ಚಾದೆ ತದಿ ಪಗೈ 10 ಪತ್ತರ ವೆಂಡರ್ 10ನೇ ಕ್ಲಾಸ್ ಇದು ಅಂಚಾನ ಅಂಚ ಯಾಲ್ಲ ಏನು ನೀ ಜನ ದಾನಿ ಪತ್ತರ ఒక దాని ಗೊತ್ತಿಲ್ಲ ಮೇರ್ ಈತು ಸಲ ಸೋತುನಲ್ಲ ಇಟ್ಟಾರು ಓಟುಡು ಇನ್ನ ಅದು ಕಾರ್ಪೊರೇಟರ್ ಅಂದೈತೆ ಕಾರ್ಪೊರೇಟ್ ಕಾರ್ಪೊರೇಟರ್ ಅಂದ ವಾ ದನಿ ಕಕ್ಕ ಐ ಲವ್ ಯು ದನಿ ನೆಂಗೊಂದು ಸುಲಭ ಆಪುಂಡವ ఒక విషయదాದ ಗೊತ್ತಿಲ್ಲ ಪ್ರಯತ್ನೋಗು ಪ್ರತಿಫಲ ತಿಕ್ಕುನ್ ಮನ್ಪನೇಕ್ ಅಮರಣ್ಯನೇ ಸಾಕ್ಷಿ ಅಂದ ಒಂದು ಓಲಾ ಚೇಂಜ್ ಲೆಕ್ಕೊಂಡದ ಸಂಜೀವ ಒಂದು ಗಾಂಧೀಜಿ ಬಂತಿನದ ಅಂದ ಗಾಂಧಿ ಜತ್ಯ ಅಪಂಡ ಸುಭಾಷ್ ಚಂದ್ರ ಬೋಸೆ ಬಂತಿ ಅತ್ಯ ಸುಭಾಷ್ ಚಂದ್ರ ಬೋಸ್ಲೆ ಅತ್ಯ ಅತ್ತ ಗಾಂಧಿ ಲತ್ತು ಬೋಸ್ಲೆ ಅತ್ತು Okay. ತಾರಕೊಯ್ಪೆ ಬರ್ಪೇತ ವಾಸು ಅಂತೀವಿ ಆಯಲ ಉಂಡತ ಆಯಲ ತುರ್ಕು ತಾರ ಮಿತ್ತಾರ ಅವಂದೇ ಎತ್ತಿಜಿ ಬೊಕ್ಕ ಪ್ರಯತ್ನ ಮತ್ತು ಮಿತ್ತ ಕಲ್ತೆ ಇತ್ತ ಒಂಜಿ ತಾರ ಮಿತ್ತರ್ನೆಕ್ ₹100 ಅಂದ ₹100 ಯಾಲ್ನ ತಾರೆಗೆ ಬೋತುವೆ ಅಂದ ಅವೇರ್ನೆ ದಾದಿಯು ಕಾಲ್ ಬರ್ತೇನೆ ದಾದಿ ಅವು ಏನ ಬಿಡಿದಿನ ದಾದಾಗೆ ಅಲ್ಲಿ ಕಾಂಡೆ ಬಂತಲು ಇದು ಬೇಗ ಬಲ್ಲಿ ಅಲ್ಲ ಫ್ರೆಂಡ್ ಇಲ್ಲ ರಿಸೆಪ್ಷನ್ ಫಾರ್ ಎಂಡ್ಗೆ ಏನ ಮೆಸೇಜ್ ಅವು ಮೆಸೇಜ್ ಅಂದ ಅಂಚ ಬೇಗ ಬಲ್ಲಿ ಒಂದು ಮೆಸೇಜ್ ಮಲ್ತಿನಲ್ ಅಂದ ಹಾ. ಇತ ರಿಸೆಪ್ಷನ್ ಗ ರಿಸೆಪ್ಷನ್ ಪಿತಾಡೊಂದಿಲ್ಲ ಅಂದು ಬೇಗ ಪೋಲಿ ಸೀರೆ ಪಿನ್ಗಂತಾರಣ್ಣ ಏನೇ ಅಂಜ ತಿತ್ತ ಬರಾಪಿನ ಅಂಜನೆ ಕಂಡನೆ ನೆದಿಕ್ಕವನು ಚಾನ್ ಸುಮಾರು ಸರಿ ತೂತೆ ದಾನಿಂಡಲ್ಲ ಅಂದ ನೀರೆ ನೆರಿಗೆ ಬರವತ್ತು ಸರಸರನೆ ಸರಸಕ್ಕೆ ಬಾ ಅವ್ದೇ ಗಾಟ್ ಮಾಡ್ತೀನಿ ಸರಸದೇ ಗಾಟ್ ಮಾಡ್ತೀನಿ ಸರ ಸತ್ಯ ಓಕೆ ಅವು ಏನ ಬೇಲದಾಲ್ ಇರತ್ತೆ ಬೇಲದಲ್ಲ ಬರೋ ಕಾಲ್ ಬರ್ಬಿಡ ಅನ್ ಚತ್ತು ಮಾರೆ ರಟ್ ಜೀವ ಒಂದಾರ ಸಿಮ್ಮು ಅಂದ್ ದೇಬಂಡ ದೇಗೋ. ಯಾಪಲ ಒಂದೇ ಕಂಬಿನ ಸಿಮ್ ಯೂಸ್ ಮಲ್ಪೋಡ್ ವರ ನೆಟ್ವರ್ಕ್ ಪ್ರಾಬ್ಲಮ್ ಆನಗ ಕುಡನ್ ಸಿಮ್ ಲಾ ಯೂಸ್ ಆಗ್ಬಿಡು ವಾ ಅಂಚನ ಅತಿ ದನಿ ಇರ್ನ ಕುಡಂಜಿ ಸಿಮ್ಮದ ವ್ಯವಹಾರ ಬುಡದಿ ಗೊತ್ತಾಂಡ ಇರ್ನ ಪೋವು ಒಂದು ಅತ್ ಕುಡಂಜಿ ಸಿಮ್ಮದ ವ್ಯವಹಾರ ಗೊತ್ತಾಂಡ ಮೇರ ಮೊಬೈಲ್ ಪೋವು ಅವಂದು ಯಾನ್ ಬೇತಿನಿ ನಿನ್ ಮಾರ ಬನ್ನಾಗ ಅತ್ ಇರ್ ಬ್ಯಾತಿ ಎన్ని ದಿನ ಪಂಡ್ರೆ ಬಂತೋಲೆ ಮೂರ್ ಪಂಡ್ರೆ ಬಲ್ಲಿ ಬಂತಿರದಿ ಮೊಬೈಲ್ ಕಾಲ್ ಬರಲ್ಲ ಜಮರ ದಾದಾಲ್ಪುಂಡು ವರ ಆಪುಂಡು ಅಂಜತಿ ಆರ ಆತ್ಲೆಡ್ಡನ ಏರು ಆರು ಆರು ಎಡ್ಡೆ ಜನ ಆರ ಬುಡಿದಿ ಬುಡಿಜಿ ಎಡ್ಡೆ ಪೊಂಜು ಬನ್ಪ ಅಂದ? ಮೇರು ಎಲೆಕ್ಷನ್ ಇಡು ಪ್ರಚಾರ ಪಿದೆ ಪೋನಾಗ ಹಾ. ಯಾನ್ಲಾರ್ನ ಬುಡಿದಿಲ್ಲಾರ್ನ ಇಲ್ಲಡಿ ದಾದಾಳ್ತೊಂತೀನಿ ದಾದಯ ದಾದಿ ಅಂಚತ್ತಿಯ ಮೇರೆ ಮೊಲದ ಎಲೆಕ್ಷನ್ ಪೋನಾಗ ಮೇರೆಗೆ ಭಾಷಣ ಬರಿ ಅಂತಿದ್ಯಾ ಆತೇನ ಈ ಜನ ದಾಲ ಒಂದೇ ತಲೆ ಕಬಂಡೆ ಈ ಪಾನಕ್ಕೇನ ಯಾ ದಾದ ನೀನು ಬಾರಿ ಬುಡಿದಿ ಎಡ್ಡೆ ಬಾರಿ ಎಡ್ಡೆ ಆತ್ಲೆಡ್ಡನ ಆತಲೆಡ್ಡೆ ಹೆಂಗ್ ಧೈರ್ಯ ಏನ ಹೆಂಗ್ ಧೈರ್ಯ ಧೈರ್ಯ ಎಡ್ಡೆ ಪುಂಜ ಮರ ಅಂದ ಎಡ್ಡೆ ಮರೆ ಎದ್ದುಕೊರ್ಪೇನೆ ಎಂಚ ಎಂಚ ಕಾಲ್ ಮಲ್ಪಿ ಕಾಲ್ ಮಲ್ಪಿ ಗೊಚ್ಚೆ. Call ಮಲ್ಪೊಡಿ. ಗೊತ್ತಾ ಮಲ್ಪೊಡಿ, call ಮಲ್ಪೆ, call ಮಲ್ಪೆ ಬಂದ? ಮಲ್ಪೆ? ಮಲ್ಪಿ ಹಲೋ ಹಲೋ ಒಲ್ಲರಿಯೇ ಇರೇನು ಬೇಗ ಬರ್ರೆ ಪಂಡಿನ ತಯ್ಯಾನು ನನ್ನ ಮೀಟಿಂಗ್ ಮುಗಿಜ್ಜ ಒಲ್ಲರಿಯೇ ಏನೇ ಇರು ಅರೆನೇ ಇಲ್ಲಡುಲ್ಲರ ಆರು ಮಾಮಲ್ಲ ಕುಚ್ಕೆ ದತ್ತಪಾರ್ದಿನ ಆರು ಮಾಮಲ್ಲ ಆರು ಉಂಟಲೆಯ ಮಾರಿ ಎದಿ ಬಾರ್ಲ ಕೊರಿಯರ್ ಯಾ ಬಂದೆ ಆ ಕಡೆ ಬೊಚ್ಚಿ ಬಂದು ಬೋಡ್ತೀನಿ ನಿನಗೆ ಯಾನ್ ದಾದ ಮಾರ ಪನ್ಪಿಡಿ ಈ ಫೋನ್ ಮಿನಿಕೆ ಬಿಟ್ಟು ಕೊಡ್ತೋಡ ಎನ್ನ ಇಲ್ಲಡೆ ಮರ್ಯಾದೆ ಇದ್ಬೋದು ಇತ್ತಾಗಿರ್ ಲೌಡ್ ಸ್ಪೀಕರ್ ಇದಿಡಿ ನಿಜಾರ್ಗಿನ ಅದ ಮರ ದೇವರ ಅದ ಅಮ್ಮತ್ತ ಬಿಡು ಎಂಕಲ ಲೇಟ್ ಆಗ ಮಾರೆ ಅವ್ನು ಪರ್ಕನವ ಫರ್ಕ ಬಲೆ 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 ಜಗ್ಗೋ ಇಡಲ್ಲ ಸತಿ ಇಡಲ್ಲ ಚೂರು ಮಾತಾಡ ಒಂದು ಏರ್ ಬರ್ನಿ ಹೋಗು ಒಂದು ಈ ಬರ್ನೆ ಹೆಂಗೊತ್ತಿಜಿ ಸತ್ತೆ ಬನ್ನಿ ಏ ಬರ್ನಿ ಇರ ಗಂಟೆಲ್ಲ ಗೊತ್ತಿಗೆ ಗಂಟಲ್ದ ಬಾಡಚ್ಚಿ ಇಜ್ಜಪ್ಪ, ಪನ್ ಅವು ಯಾನಿ ಚೂರ್ ಬಾರ್ನಿ ಇಲ್ಲ
ಪೆಟ್ಟು ಮೂರ್ನಕ್ಕ ಸರಿ ಇಲ್ಲಿ ಅರಿಯಕ್ಕೆ ಹತ್ತನಿ ಯಾಬರ್ನ ಬರ್ಯ ಅಂಡ ನಿಕುಲ್ ಬರ್ರೆ ಬಲ್ಲಿದೇನೆ ನಿಕುಲ್ ಈ ಸಮಾಜಕ್ಕೂ ಗಣ್ಯ ವ್ಯಕ್ತಿ ನಕುಲ್ ಅಂದ ನಿಕುಲ್ ಪರ್ನ ದಾದಾಪುಂಡು ಬಾಕಿದಾಕಲ್ಲ ಗತಿದಾದ ಪರ್ನ ದಾದ ಮತ್ತ ಆಪುಂಡು ಗೊತ್ತುಂಡಿದೇನಿ ಇಂಚ ಮತ ಆಪುಂಡನಿ ಇಂಚ ಪುರ ಆಪುಂಡು ಜಗ್ಗು ಎಡ್ಡೆ ವಿಚಾರ ಬಂಡೆ ಮಾತ್ರ ಎಡ್ಡೆ ವಿಚಾರ ಈ ಪನ್ಪಿನ ಇಂಚದಾಯಗಾಯಿನಿ ಈ ಪನ್ನಗ ಇಂಚದಾಯಗಾಯಿನಿ ಇಂದು ಪಂಡ್ರಾನ್ ಸರಿಯೇ ಬಂತೆ ಬೊಕ ಮುಲ್ ಯಾಪೋರ್ದು ಇಂಚ ಮೆಸೇಜ್ ಕೊರ್ರೆ ಬೆಲ್ಲಿ ಬನ್ನೊಂತಿರತಿ ಅಂದೆ ಐ ಕಾಜನ ಗಿಡತ್ತಿ ಅವನ್ ಮೇಲೆ ಪರ್ಕ ಬಲ ಏ ಓ ಎಂಕುಲು ಉಪ್ಪು ನಕ್ಕನೆ ಎಂಕುಲು ಗೊತ್ತಾವ್ ನಕ್ಕನೆ ಈ ಎಂಚ ಬರ್ನಿ ಅವನ ಎಂಚ ಎಂಕುಲು ಉಪ್ಪು ನಕ್ಕನೆ ಈ ಎಂಚ ಬರ್ನಿ ಇಂದು ಯಾ ನಿಂಚಗೆ ತಿಂಚ ಬರ್ನಿ ಪಾಲೆ ಪಪಾ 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 ಪಾ ಬಲದಲ್ಲಿ ಪಾಲೆ ಪಪಾ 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 ಪಾ ಪಡ್ಡೆದ್ರ ಫ್ರೆಂಡ್ಸ್ ಪಡುಬಿದ್ರಿ ಫ್ರೆಂಡ್ಸ್ ಒಕ್ಕಲಗಂಜಿ ತಾಟಿ ಸುರು ಕೊರ್ಕ ಸುರುತ ಸರ್ತಿ ವೇದಿಕೆಗೆ ಬೈದರೆ ತೀರ್ಪುಗೆ ನೆರೆದುಂಬು ಪುಲಪ್ ಮಲ್ತಲ್ಲೇನ ಪುನಃ ಪುದರ್ ನಿರಂಜನ್ ನಿರಂಜನ್ ಧನ್ರಾಜ್ ಪಡ್ಬಿದ್ರಿ ಧನ್ರಾಜ್ ಪಡುಬಿದ್ರಿ ನಾಗೇಶ್ ಪಡುಬಿದ್ರಿ ಸುರುಕು ವಿಜಯಣ್ಣ ಪಟ್ಟಿದ್ರ ಫ್ರೆಂಡ್ಸ್ ವೆಲ್ಕಮ್ ಟು ದ ಶೋ ಫಸ್ಟ್ ಟೈಮ್ ಐತೆ ನೆಟ್ಟು ದುಂಬು ನಾಟಕ ಏರು ಮಂತ ಇರ್ತಾರೆ ಮೂರು ಜನ ಮಂತ್ರ ಸುರುಟು ಧನ್ರಾಜ್ ಎಂಕೀರ್ನ ಆ್ಯಕ್ಟಿಂಗ್ ಬಾರಿ ಮಸ್ತ್ ಲಾಯ್ಕಂಡು ಇರ್ನ ಯು ಕ್ಯಾನ್ ಬಿ ಅ ವೆರಿ ಗುಡ್ ಆ್ಯಕ್ಟರ್ ಹಿಂಗೆ ಲೆಕ್ಕೊಡು ಇರ್ನ ಆ್ಯಕ್ಟಿಂಗ್ ಎಡ್ಡುಂಡು ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡುಂಡು ಇನ್ನು ಡೈಲಾಗ್ ಡೆಲಿವರಿ ಎಡ್ಡುಂಡು ಪೂರ ಎಡ್ಡುಂಡು ಐ ಥಿಂಕ್ ಇದೊಂದು ಎಡ್ಡೆ ಕಾಮಿಡಿಯನ್ ಅವರ ಇದಕ್ಕೆ ಚಾನ್ಸ್ ಉಂಟು ಪಿಕ್ಚರ್ ವಿನ್ ಆ್ಯಕ್ಟಿಂಗ್ ಮಲ್ದಾರ ಒಂದೇನು ತೂದು ಖಂಡಿತ ಜನಗಳೇನು ಲೆಪ್ಪರಿ ಅನ್ನೋ ಲೆಕ್ಕೊಡು ಲೆಪ್ಪೊಡೆ ಥ್ಯಾಂಕ್ ಯು ವಿಶ್ ಯು ಆಲ್ ದ ಬೆಸ್ಟ್ ಓವರಾಲ್ ಗುಡ್ ಸ್ಕ್ರಿಪ್ಟ್ ಬಂದ್ಪೆ ನಿಖಲ್ನ ಮುಜ್ಜಂತೆಲ್ಲ ಆ್ಯಕ್ಟಿಂಗ್ಲ ಡೈಲಾಗ್ ಡೆಲಿವರಿ ಭಾರಿ ಎಡ್ಡೆತ್ತುಂಡು ಜೋಕ್ಸ್ಲ ಎತ್ತುಂಡು ಪಂಚಸ್ ಫಸ್ಟ್ ರೌಂಡಿಗೆ ಓಕೆ ನೋ ಪ್ರಾಬ್ಲಮ್ ಅನ್ನೋ ಲೆಕ್ಕೋಡು ನಿಖಲ್ ನಲ್ಲ ಮತ್ತು ಸೆಕೆಂಡ್ ರೌಂಡ್ ಬತ್ತಡ ನಿಖಲು ಪಂಚಸ್ ಹೆಚ್ಚೆ ಪಡ್ಲೆ ನಿಖಲ್ ಟ್ಯಾಲೆಂಟ್ ಉಂಟು ನಿಖಲ್ ನಾಟಕಲ್ಲ ಮನ್ಪೋರು ಒಂಚೂರು ಪ್ರಾಕ್ಟೀಸ್ ಮಾಡ್ತದೆ ನಿಖಲು ಒಂಚೂರು ಏದು ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ ನಿಖಲು ಅವ್ನು ನಿಖಲ್ ಟೈಮ್ ದಿತ್ತು ದೆಪ್ಪಾಡ್ಲೈತೆ ನಿಖಲಿಗೆ ಎಡ್ಡ ಪರ್ಫಾರ್ಮ್ ಅಂತ ನಿಖಲ್ ಜನಗಳು ತೂದು ನಿಖಲಿನ ನಾಟಕ ಆಗುತ್ತೆ ಬಾಕಿ ಪೂರ ಮೂಜು ತಿಂಗಳು ಬುಕ್ ಆದಿತ್ತು ಬೊಕ್ಕ ಪಿಕ್ಚರ್ಲ ನಿಖಲೆ ರೋಲ್ ತಿಕ್ಕೊಂಡು ಪಿದೇವ್ರಲ್ಲ ಲೆಪ್ಪಿರ ನಿಖಲ ಟ್ಯಾಲೆಂಟ್ ಆತುಂಡು ಮೂಜಂಟಲ ಟ್ಯಾಲೆಂಟ್ ಭಾರಿ ಲಾಯ್ಕೊಂಡು ಐ ಥಿಂಕ್ ಓವರಾಲ್ ಗುಡ್ ಆ್ಯಕ್ಟ್ ಪಂಚಸ್ ಓಕೆ ನಾನು ಇತ್ತಿನ ಬಂದ್ಪುಜಿ ಸಾಧಾರಣ ಇತ್ತುಂಡು ನಡು ಒಂಚೂರು ಬೋರ್ ಆಡ್ಬೇಕು ಮಲ್ಲಾಜಿ ನಿಖಲ್ ಕವರ್ ಬಂತ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ ಹೆಂಗೆ ಮಾತಾಡಲ ಪುದರ್ಗೂ ಸೇನಿ ಪಡ್ಡಿರ್ದ ಫ್ರೆಂಡ್ಸ್ ಸ್ಕ್ರಿಪ್ಟ್ ಎಡ್ಡೆತ್ತಂಡು ಫಸ್ಟ್ ರೌಂಡಿಗೆ ಎಡ್ಡೆತ್ತಂದು ಸ್ಕ್ರಿಪ್ಟ್ ಮಾತ್ರ ನೆಗೆಟಿವ್ ಪಂಡ ಧನ್ರಾಜ್ನ ಒರಿಯನೇ ಪರ್ಫಾರ್ಮೆನ್ಸ್ ಇತ್ತೀನಿ ನಿರಂಜನಲ್ಲ ನಾಗೇಶ್ನಲ್ಲ ಪರ್ಫಾರ್ಮೆನ್ಸ್ ಯಾರಚ್ಚಿ ಇಡೀ ಕಾಮಿಡಿ ಪೋಯ್ನಿ ಧನ್ರಾಜ್ ಒರಿಯರ್ದೆ ಅವು ಒನ್ ಸೈಡ್ ಆದುಪುಂಡು ಐಕೆ ಸ್ಕ್ರಿಪ್ಟ್ ಎಡ್ಡೆತ್ತಂಡು ಈ ಸರ್ತಿ ಮಾತ್ರ ನಿಖಲ್ನ ಪರ್ಫಾರ್ಮೆನ್ಸ್ ಎರಡು ಜನಕಲ್ನ ಪರ್ಫಾರ್ಮೆನ್ಸ್ ವಾಸ್ ನಾಟ್ ಅಪ್ ಟು ದ ಮಾರ್ಕ್ ನಿರಂಜನ್ ಆ್ಯಂಡ್ ನಾಗೇಶ್ ನಿಖುಲ್ ನನ್ನೆಲ್ಲ ಒಂಚೂರು ಜೋಶ್ಕನ ಅವಡು ಒಂಚೂರು ಆ್ಯಕ್ಟಿಂಗ್ ಸ್ಪೆಷಲಿ ನಿರಂಜನ್ ಅವೇ ಪರಕೆ ಇವತ್ತು ಉಂತಿಲೆಗ ಉಂತಿದ್ದಾರೆ ಅಂಚ ಯು ಹ್ಯಾವ್ ಟು ಗೆಟ್ ಇನ್ ಟು ದಟ್ ಕ್ಯಾರೆಕ್ಟರ್ ಸ್ಕ್ರಿಪ್ಟ್ ಎತ್ತಂದ್ರೆ ಬೊಡಿನಾಥ ಪಂಚಸ್ ಎತ್ತಂದ್ರೆ ಮಾತ್ರ ಒಂಚೂರು ಉದ್ದಾಂಡ್ ನಿಖುಲು ಒಂದು 20-25 ನಿಮಿಷದ ಎತ್ತದ ಒಂದೇನು 13-13 ನಿಮಿಷದಲ್ಲ ಮುಗಿತಿದ್ದಂಡ ಆತ ಎತ್ತೀನಿ ಬೊಕ್ಕ ಒಂಚೂರು ನಿಖುಲು ಹೋಯ್ತೊಂದು ಪೋಯ್ನಿ ಒಂಚೂರು ಟೈಟ್ ಮನ್ ಪ್ಲೇ ಸ್ಕ್ರಿಪ್ಟನ್ನು ಒಂದು ಎಡ್ಡೆ ಆಗ್ಬೋದು ನಿಖಲಿಗೆ ಯು ಹ್ಯಾವ್ ದ ಕೆಪಾಸಿಟಿ ಪರ್ಫಾರ್ಮೆನ್ಸ್ ನಿಖಲ್ ಇಂಪ್ರೂವ್ ಮಾಡ್ಬೋದು ಸ್ಕ್ರಿಪ್ಟ್ ವಾಸ್ ಗುಡ್ ಅವಳ ನಿಖಲ ಆ ಕಂಕನಾಡಿ ಸ್ಟೇಷನ್ ಅವು ಗ್ಯಾರಂಟಿ ಕ್ಲಿಕ್ ಆಗ್ಬೋದು ತುಲಿ ಆಲ್ ದ ಬೆಸ್ಟ್ ಅಭಿನಮಲ್ ದಿನ ಪಡ್ಡೆದ್ರ ಫ್ರೆಂಡ್ಸ್ನತ್ತ ಕಲಾವಿದರೆಗ್ಲ ತೂಯಿನ ನಿಖಲೆಗ್ಲ ಅಂಚನೆ ತೀರ್ಪುಗಾರರೆಗ್ಲ ಪ್ರಾಯೋಜಕರೆಗ್ಲ ಮಾತೆರೆಗ್ಲ ಒಂಜೆ ಪಾತ್ರೆಡು ಒಡಲ ಗಂತದ ಸೋಲ್ಮೆನ್ ಸಂದ ದಿನಿತೆ ಗೆರ್ದಾಗಪ್ಪ ಸೋಲ್ಮೆಲ್ ಪಾಲೆ ಪಪಾ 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 ಪಾ ಬಲದಲ್ಲಿ ಪಾಲೆ ಪಪಾ ಪಪಾ ಪಪಾ